ಹಾಯ್ ಹಲೋ ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಟು ಮೈ ಚಾನಲ್ ಜೀವದ ಬಿರ್ವಾಸ್ತುಲ ಟಾಕ್ಸ್ ಮಾತಿರ್ಲ ಸೌಖ್ಯ ಪಂದಿ ಎನ್ನುವೆ ಯಾಲ್ನ ಸೌಖ್ಯ ಡೈಲಿ ವಿಡಿಯೋ ಪಾಡ್ರೆ ಆ ಒಂದು ಇಜ್ಜಿದ ಪಂಡಿತ ಇಲ್ಲ ಡಿಪ್ ನಡೆದವರ ಹೋಸ್ಟಿಂಗ್ ದ ವಿಡಿಯೋಸ್ ಎಲ್ಲ ತಿಕ್ಕೊಂದಿಜ್ಜಿ ಇಂಕ್ ಲೈಕ್ ವಿಡಿಯೋ ಮಂದು ಏರ್ಲ ಬರೋದಿಜ್ಜಿ ರೊಟ್ಟಿಗೆ ಪಂಡ ಅಣ್ಣೆ ಆಗಿ ಡ್ಯೂಟಿ ಉಪ್ಪುನಿ ಹೋಸ್ಟಿಂಗ್ ಉಪ್ಪುನ ಅಂತ ಎಲ್ಲ ಒಂಜಿ ಹೋಸ್ಟಿಂಗ್ ಉಂಡು ಐತ ವಿಡಿಯೋ ಮೇ ಬಿ ಬರು ಅವನೆರಡು ದುಂಬೆ ಬರು ದಯಪಂಡ ಹಾಲ್ ಪ್ಯಾಕ್ಗೆ ಬಂದು ಯಾನ್ ಕಂಟೆಂಟ್ ಮನ್ಪರೆಗೋಸ್ಕರ ಮೀಶೋರ್ದು ಒಂಜಾತ ಪ್ರಾಡಕ್ಟ್ ಅನ್ನು ತರ್ಪಾಗ ಯಾನ್ ದಯಪಂಡ ನಿಕ್ಲಿಗೆ ತೋಚ್ಪಾಗ ಇಲ್ಲಾಗ ಯೂಸ್ ಆಪುನಂಚಿನ ಐಟಮ್ಸ್ ಅಂಚಿನ ನಮಕ್ ಪೊಳ್ಳೆಗೆ ಯೂಸ್ ಆಪುನಂಚಿನ ಐಟಮ್ಸ್ ತೋಚ್ಪಾಗ ಪನ್ನದ ಸೊ ಈ ವಿಡಿಯೋ ಏನ್ ಬಂತೊಂದುಲ್ಲ ಒಂಜಾತ ಪ್ರಾಡಕ್ಟ್ಸ್ ಏನ್ ಆರ್ಡರ್ ಬಂದೆ ಅವು ಬತ್ತಿನ ದಿನ ತಲಕರೆ ನಾನು ವಿಡಿಯೋ ಪಾಡೊಂದು ಪೋಪೆ ಪಂಡ ಕ್ಲಿಪ್ಸ್ ರೆಡಿ ಮಂತೊಂದು ಪೋಪೆ ಏ ಪಂದು ವಿಡಿಯೋ ಅಪ್ಲೋಡ್ ಆಪುಂಡು ಬಂದು ಗೊತ್ತಜ್ಜಿ ಇತ್ತ ಇನ್ನಿ ಡೇಟ್ ಬರ್ತದೆ ಆಕ್ಚುಲಿ 27 ini ಶುಕ್ರವಾರ ದೆನ್ ವಿಡಿಯೋ ಜುಲೈಡೆ ಅಪ್ಲೋಡ್ ಆಪುಂಡು ಅಂದ್ರೆ ಡೌಟ್ ಗೊತ್ತುಜಿತ್ತು ಕದ ಅದು ಆಪುಂಡು ಬಂದಂದ್ರೆ ಇಜ್ನ ಈ ಮಂತ್ ಎಂಡಿಡೆ ಅಪ್ಲೋಡ್ ಆವು ಇತ್ತೆ ಇನಿ ಒಂಜಿ ಪ್ರಾಡಕ್ಟ್ ಬೈದುಂಡು ಉದಾದ ಪಂಡ ಕಾಂಡ ಕಾಂಡ ನಿಂಗೆ ಡೆಲಿವರಿ ಪಂಡ ಕಾಲ್ ಬರ್ತದೆ ಈತು ಮಲ್ಲ ಪ್ರಾಡಕ್ಟ್ ಉಂಡು ದಾದೊಂದು ಪ್ರಾಡಕ್ಟ್ ಪಂಡಿಕಲ್ ಯೋಚನೆ ಮಂತೊಂದುಲ್ಲರ ಪ್ರತಿ ಊರಿನ ಇಲ್ಲಾಗ ಬೋಡಾಯಿನ ಅಂಚಿನ ಒಂಜಿ ಐಟಮ್ ಒಂದು ದಾದ ಪಂಡ ಏರೆ ಆವಡು ಪ್ರತಿ ಒಂಜಿ ನರಮನೆಗ್ ಒಂಜಿ ಬೆಂದದ ಬದದೆ ಇಲ್ಲಡೆ ಬದದ ಮಾದ ಮನಸ್ಸು ಮಾದ ಅದು ರಾತ್ರಿ ಜೆಪ್ಪುನಾಗ ಒಂಜಿ ಎಡ್ಡೆ ನಿದ್ರೆ ಬರೋಡು ಬಂದ ಆಸೆ ಎಪ್ಪುನು ಎಡ್ಡೆ ನಿದ್ರೆ ಬರೋಡು ಬಂದಾಂಡ ನಮಗ ಅಂಚನೆ ಬೆಡ್ ಶೀಟ್ಸ್ ಬೋಡು ಬೊಕ ಮಂದಿರಿ ಬೋಡು ತಲೆಂಬು ಬೋಡು ಸೊ ನಮ್ಮ ಜಪ್ಪುನಂಚಿನ ಐಟಮ್ ಸರಿ ಜನಲಟ ಜತ್ತಿನ ಸಮಟ್ಕೆರಲಿ ನಿದ್ರೆ ಬರ್ಪುಜಿ ಕೆಲವರಿಗೆ ತಲೆಂಬು ಚಟ್ಟೆ ಆದ್ರೆ ನಿದ್ರೆ ಬರ್ಪುಜಿ ಎಂಕ ತಲೆಂಬು ಚಟ್ಟೆ ಆದ್ರೆ ನಿದ್ರೆ ಬರ್ಪುಜಿ ತಲೆಂಬೆ ಬಲ ಗುಪ್ಪ ಇಪ್ಪುಡು ಅದಾಗ ಮಾತ್ರ ನಿದ್ರೆ ಬರ್ಪುನು ಅಂಚ ಒಂದ್ಸತಿ ಇಪ್ಪುಂಡು ಕೆಲವರಿಗೆ ಏನಪ್ಪು ಪಂಡ ತಲೆಂಬುಗೆ ರೇಟ್ ದಾನ ಒಂದು ಪಿದೆಡ್ ಮತ್ತು ಒಂದೊಂದು ತಲೆಂಬುಗು 300 ಮತ್ತು ಉಪ್ಪುಂಡು ಅಂಚ ಮತ್ತು ಉಪ್ಪುಂಡು ಎಡ ತಲೆಂಬುಗು ಆಣ ನಮ್ಮ ಮೀಶೋಡು ನಮಕ್ ಪಂದೆ ಬೆಸ್ಟ್ ಕ್ವಾಲಿಟಿಡ್ ಚೀಪ್ ರೇಟೆಡ್ ನಮಕ್ ಎಡ್ಡೆ ತಲೆಂಬು ಮದ ತಿಕ್ಕೊಂದುಂಡು ಪಿಲ್ಲೋಸ್ ತಿಕ್ಕೊಂದುಂಡು ಸೊ ಇನ್ನೇನು ಆರ್ಡರ್ ಮಂದಿ ನಾವು ಪಿಲ್ಲೋ ಸೊ ಬಲೆ ನೆತ್ತ ರೇಟ್ ಲ ಮಸ್ತ್ ಕಮ್ಮಿ ಯಾನೇಕ ಕೊಡ್ತೀನಿ ಅದು ಪಂಡ 283 ರೂಪಾಯಿ ಪಂಡ ಆಲ್ಮೋಸ್ಟ್ 300 ಬಂದಿ ಪತ್ಲೆ ನಿಕಲು 300 ರೂಪಾಯಿಗೆ ರಡ್ಡು ತಲೆಂಬು ಕನಪಾದೆ ಇತ ಎಂಚ ಉಂಡು ಬಂದು ಯಾಲ ತೂತಿಜಿ ಬಲೆ ನಿಕ್ಲೆ ಎದುರು ಏನ ಅನ್ಬಾಕ್ಸ್ ಮನ್ಪುತ್ತೆ ಬಲೆ ನಾನು ಎಂಕಲ ತಲೆಂಬಲ ಮಸ್ತ್ ತಗ ಮನ್ಪುನು ದುಂಬುದ ಅವು ಪೊಪ್ಪ ಇಪ್ಪುನಾಗ ಚಟ್ಟೆ ಇರ್ತದೆ ಇವನ್ ಆಯ ತಲೆಂಬ ಚಟ್ಟೆ ಅದ ಅಂಚ ರಡ್ಡು ಕಾಂಬೋಡ್ ಇತ್ತನದು ಸೊ ಆಯ್ಗ್ಲ ಅಪ್ಪು ಇಂಕಲ ಅಪ್ಪುನದ ಅಂಚ ಕನಪಾಯಿನಿ ಒಂಜಿ ರಡ್ ಸೊ ರಡ್ ತಿಕ್ಕುಲು ಕ್ಲೌಡ್ ಹೆಡ್ ದಕ್ಕಲ್ನ ಅ ಗುಡ್ ನೈಟ್ ಸ್ಲೀಪ್ ಇಟ್ ವಿಲ್ ಬಿ ಅ ಬೆಟರ್ ಡೇ ಸುಪೀರಿಯರ್ ಕ್ವಾಲಿಟಿದ ಪಿಲ್ಲೋ ತೂವಲಿ ಮಸ್ತ್ ಸಾಫ್ಟ್ ಉಂಡು ಎಡ್ಡೆ ನಿದ್ರೆ ಬರು ಪತ್ತನಕ ಡಾಲ್ ಪತ್ತಿಲ ಕಾಪುಂಡು ಗೊತ್ತಾ ಮಸ್ತ್ ಶೋಕುಂಡು ಯಾನ್ ಈ ರಡ್ಡು ಪಿಲ್ಲು ಉಂಡು ಸೇಮ್ ದ ಇದನ್ನೇನ ಓಪನ್ ಅನ್ಪುಜಿ ತುಪ್ಪಾಡು ಇಂದು ಓಪನ್ ಅದಿತ್ತುಂಡು ಇದು ತುಲೆ ನಿಕ್ಕಲು ವೈಟ್ ಉಂಡು ಹಾಳಾಪುಜ ಪಂದ ಕೇನಾಡ ನಿಕ್ಲೆ ಮೀಶೋಡು ಪಿಲ್ಲೋ ಕವರ್ಸ್ ಮಸ್ತ್ ಕಮ್ಮಿಗೆ ಮಾತ್ರ ತಿಕ್ಕೊಂಡು 100 ರೂಪಾಯಿಗೆ 4 ಅಂಚ ಮಾತ್ರ ತಿಕ್ಕೊಂಡು ಅಂಚ ನಿಕ್ಕಲ್ ಕಾಣವಲ್ಲ ನಿಲ್ಲಡತ್ತಿನ ಪಿಲ್ಲೋ ಕವರ್ ನಿಕ್ಕಲ್ ಯೂಸ್ ಮಾಡ್ಪೊರಿ ಇದೊಂದು ಪಿಲ್ಲೋ ಕವರ್ ಸಾಫ್ಟ್ ಉಂಡು ಖುಷಿ ಆಪುಂಡು ನೆಟ್ಟು ಜೆತ್ತನೆಲ್ಲ ಎಡ್ಡೆ ನಿದ್ರೆ ಬರು ಬಂದ್ಬರಕು ಒಂದು ಶಾರ್ಟ್ ಉಂಡು ಗೊತ್ತಾಂಡೆ ಎಂಕಂತೂ ಮಸ್ತ್ ಇಷ್ಟ ಅಂಡೆ ಯಾನ್ ಐಟ್ ಡೌಟ್ ಉಡು ತೂದು ಆರ್ಡ್ರ್ ಮನ್ಪೋಡ ಬೋರ್ಚ ಪಂದಿ ಅನ್ನೋದು ಬೊಕ್ಕಲ ಆರ್ಡ್ರ್ ಮಂತೀನಿ ಯಾನ ತಲೆ ಮೆಂತು ಇಜ್ಜತ ನಮ್ಮ ಬೆಂದಿನ ಐಟಮ್ ಬೆಂದಿನ ಕಾಸು ಇಲ್ಲದಲ್ಲ ಗೆತ್ತೊಂಡು ಪಂಡಾಡ ನಮ್ಮ ಕಂದೆದುರಿಪುಂಡು ಓಕೆ ಎನ್ನ ಬೆಂದಿನ ಕಾಸು ನೆಕ್ಕಪೋದು ಪಂದಂಜು ಖುಷಿ ಉಪ್ಪುಂಡು ಅಂಚ ಅದು ಎಂಕ್ ದೆತ್ತೊನ್ಗ ಬಂದಾಂಡ ಅಂಚ ಅಂದೆ ತೊನ್ನಿ ಡೆಕ್ಕ್ಯಾನ್ ಔಟ್ ಆಫ್ 10 ಕೊರ್ಪೆ ಆತು ಶೋಕುಂಡು ಮಸ್ತ್ ಇಷ್ಟ ನಿಂಗೆ ಪ್ರಾಡಕ್ಟ್ ನಿಕ್ಲೆಗ್ಲ ಬೋರ್ಡ್ ಬಂದಿತ್ತು ಲಿಂಕ್ ಬಂದು ಕಮೆಂಟ್ ಮನ್ಪ್ಲಿ ನಿಕ್ಲೆ ಕಡಪಡಾವೆ ಇದು ಏನೋ ಪ್ಲ್ಯಾನ್ ಉಂಡಿತ್ತೆ ಒಂಚೂರು ಸಮಯ ಬೇಕು ಫುಲ್ ಒತ್ತಾರೆ ಮಂತದ್ದು ಎನ್ನ ಬೆಡ್ ರೂಮ್ನು ಮೇಕ್ ಓವರ್ ಮನ್ಪೊಡು ಪಂದುಲ್ಲೆ ಏನೊಂಜಿ ರೀಲ್ ತೂದಿತ್ತೆ ಪಿಂಕ್ ಮೇಕ್ ಓವರ್ ಮಂತಿತ್ತೀರು ಅಂಚ ತೆಂಕ್ಲ ವಿಂಡೋಗ್ಲ ಸ್ಕ್ರೀನ್ ಇಜ್ಜಿ
ಅಂಚನೆ ಪ್ಲ್ಯಾನ್ ಮಂತುಲೆ ಅವು ವಾ ಕಲರ್ಡ್ ಒಂಜೆ ಕಲರ್ಡ್ ಏನು ಫುಲ್ ಮೇಕ್ ಓವರ್ ಮನ್ಪುನು ವಾ ಕಲರ್ಡ್ ಮೇಕ್ ಓವರ್ ಮನ್ಪುವೆ ಎಂಚ ಮನ್ಪೆ ಇಕ್ಲಿಗೆ ತೂಯರ್ತಿ ಒಂಜಿ 2-3 ಮಂತ್ಸ್ ಬೋರ್ಡ್ ಆಪುಂಡು ತೂಕದ ಆದಾಪುಂಡು ಇವನ ಏನ ಬೆಡ್ಶೀಟ್ಲ ಸಿಂಗಲ್ ಬೆಡ್ ಬರ್ಪುನ ರಡ್ಡು ಅವನೇನು ಒಟ್ಟು ಮಂತು ಪಾಡ್ದನ ತೂಕ ಒಂಚೂರು ಅಪ್ಡೇಟ್ ಮಂತು ಒಂದು ಪೋಕರಮ್ಮ ಸೊ ಇತ್ತೆ ನಮ್ಮ ಫಸ್ಟ್ ಪ್ರಾಡಕ್ಟ್ ನಿಕಲ್ ತೂಯರತ ನೆಕ್ 10/10 ಕೊರ್ಪಯ್ಯನ ಫುಲ್ ಸ್ಟಾರ್ಸ್ ನೆಕ್ ನಾನು ನಮ್ಮ ಸೆಕೆಂಡ್ ಪ್ರಾಡಕ್ಟ್ ದಂಚಿ ಪೋಕ ಸೆಕೆಂಡ್ ಪ್ರಾಡಕ್ಟ್ ಮಲ್ಪೊಂಡು ಮಲ್ಪೊಂಡು ಸೆಕೆಂಡ್ ಪ್ರಾಡಕ್ಟ್ ಎಲ್ಲ ಮುಸುರುಗೆ ಬೂರು ನಮ್ಮ ಓಪನ್ ಅಂತುಗ ಒಂದು ಪ್ರಾಡಕ್ಟ್ ಆದ ಬಂದಕ್ಕೆ ಎಂಡ ನಮ್ಮನ ಬ್ಯೂಟಿಫುಲ್ ಲೇಡೀಸ್ ಏರ್ ಮತ್ತು ಈ ಒಂಜಿ ಬ್ಲಾಗ್ ತಗೊಂಡು ಲಡ್ದಲ್ಲಿ ನಿಕ್ಲೆಗೋಸ್ಕರಂದು ಒಡೆಬೋದು ಬಿಸತಿ ಅಯ್ಯ ರೇಪಡಾ ತಂತನಾಯ್ ಬ್ಯಾಗ್ ಮಸ್ತ್ ಶೋಕುಂಡು ಹೆಂಗ್ರಾಗ ನಾ ವೈಟ್ ಕಲರ್ ಮಸ್ತ್ ಇಷ್ಟ ಅಂಡ್ ಯೂಶ್ವಲಿ ನಾನು ವೈಟ್ ಬಾರಿ ಕಮ್ಮಿ ತೆತ್ತೊಂಡು ದಾಪಂಡ ರಪ್ಪಕು ರ್ಯಾಪ ನಾವು ದಾದನ ಗೊತ್ತುಜಿ ವೈಟ್ ಪ್ಯಾಂಟ್ ಆವಡ್ ವೈಟ್ ಡ್ರೆಸ್ ಆವಡ್ ವೈಟ್ ಕರ್ಚಿಫ್ ಆವಡ್ ಏನೇ ಇಪ್ಪಡ್ ರಪ್ಪಕು ರ್ಯಾಪುನು ವೈಟೆಡ್ ಸೊ ಎಸ್ ತೆಂದು ಬ್ಯಾಗ್ ಒಂಜಿ ತರ್ಪಾದೆ ನಾನು ಹೋಸ್ಟಿಂಗ್ ಮಾತ ಪೋನಾಗ ಲೈಕ್ ಪತ್ತೊಂದು ಪೋಲ್ ಒಂಜಿ ಖುಷಿ ಆಪುಂಡು ಬೊಕ್ಕ ಈವೆಂಟ್ಸ್ ಮಾತ ಇಪ್ಪುನಾಗ ಅಥವಾ ಒಳ್ಳೆ ಫಂಕ್ಷನ್ ಪೋನಾಗ ಮಾತ ನಮಗೆ ಯೂಸ್ ಆಪುಂಡು ಅಂಚೆ ಬ್ಯಾಗ್ ತರ್ಪಾದೆ ಬಲೆ ನಿಂತೆ ಓಪನ್ ಅಂತದ ನೆಕ್ಕೆ ಸ್ಟಾರ್ ಕೊಡ್ತಂತ ಸೆಟ್ ಮಾರೆ ಶೋಕುಂಡು ಮಸ್ತ್ ಶೋಕುಂಡು ಮತ್ತೊಂದು ಲೆದರಿ ಟೈಪು ಮತ್ತೆ ಉಲ ಇನ್ನೇನು ಚೋಪನ ಇಂಚೆಪ್ಪುಂಡು ಸತ್ತ ಅವನ ಅಡ್ಡ ಮಂತದು ಓಪನ್ ಆಪು ಲಾಕ್ ಸಿಸ್ಟಮ್ಲ ಓಪನ್ ಕೈಲ ಉಂಡು ವಾವ್ ನೈಸ್ ಒಳ್ಳೆ ತೊಟ್ಟೆ ಮತ್ತೆ ಇದು ಕೊಡ್ತೀರಿ ಮಸ್ತ್ ಶೋಕುಂಡು ನೆಕ್ಕೇದು ಗೊತ್ತಾ ಹೆಂಗೆ ಕೊಡ್ತೀನಿ 210 ರೂಪೀಸ್ ಕೊಡ್ತೀನಿ 210 ವಿತ್ ಹ್ಯಾಂಡ್ಲು ಅವಳ ಉದ್ದಗ ನೆಟ್ಟು ಬ್ಯಾಗ್ ಹೈಟ್ ಬ್ಯಾಗ್ ವಾವ್ ಸೂಪರ್ ಆವಲಿ ನಮಕ್ಕಿತ್ತ ಪಿದೈಡು ಮಾತ್ರ ನಮ್ಮದೇ ತುಣು ಬಂದಾಂಡ ಆಲ್ಮೋಸ್ಟ್ ಮೋರ್ ದೆನ್ 500 ಪನ್ಪೇರು ಅವಳ ಇಂಚಿನ ಕ್ವಾಲಿಟಿ ಇಡ್ಡೆ ಕ್ವಾಲಿಟಿದು ಬ್ಲ್ಯಾಕ್ ಬ್ಯಾಗ್ ಮಾತುಂಡದೆ 1000 ಮುಟ್ಟ ಪನ್ಪೇರು ನಮ್ಮ ಹಂಪನ್ ಕಟ್ಟಿಡ್ ಮಾರುವೆರು 220 ನಿಕಲ್ ಯಾನೊಂದು ಮಲ್ಲ ಬ್ಲ್ಯಾಗ್ ಪ್ಲ್ಯಾನ್ ಪಾಡೊಂದುಲ್ಲೆ ತೂಡು ಅಣ್ಣ ಒಂದು ಸಖತ್ ಮತ್ತೆ ಹ್ಯಾಂಡ್ ಮಾತ ತುಲಿ ಒಂಚೂರು ಪ್ರೀಮಿಯಂ ಕ್ವಾಲಿಟಿ ನಮಗೊಂಜಿ ಮಲ್ಲ ಪಾಶ್ ಲುಕ್ ಕೊರ್ಪುಂಡು ಇದು ಸಾರಿ ಮಾತ ಪಂಡೆ ಇಂಚ ಪಡೊಂದು ಪೋಡು ಶೋಕರ ಸೆಟ್ ನಂಗೆ ಖುಷಿ ಆಣಿಟ್ಲ ಇನಿ ತಲೆಂಬಲ ಶೋಕುದು ಬೈದಂಡು ಈ ನಮ್ಮ ಪರ್ಸ್ಲ ಶೋಕುಡು ಬೈದಂಡು ಸೊ ಮಸ್ತ್ ಎಡ್ಡೆ ಉಂಡು ಸೊ ಇತ್ತೆ ನಮ್ಮ ಅದಾದ ಪಂಡ ಈ ಪ್ರಾಡಕ್ಟ್ ನಿಕ್ಲಿಗೆ ಲಿಂಕ್ ಬೋರ್ಡ್ ಬಂದಿತ್ತಂಡ ಹೆಂಗೆ ಕಮೆಂಟ್ ಪಾಡ್ಲೆ ಬೊಕ್ಕ ಯಾನ್ ಎರಡು ದುಂಬು ಕೆಲವೊಂದು ಐಟಮ್ಸ್ ಮಾತ್ರ ಯಾನ್ ಕನಪಾದ ನಂಚಿನ ಇತ್ತಂಡ ಹೆಂಗೆ ನಿಕ್ಲೆ ತೋರಿಸ್ಪಾರ ಮರೆತು ಪೋದಿತ್ತಂಡ ಆಯ್ತಾ ಫೋಟೋಸ್ ಇತ್ತನ ಯಾನ್ ಫೋಟೋಸ್ ಪಾಡುವೆ ಎಡ್ಡೆಡ್ಡೆ ಬೈದ ನಂಚಿನ ಡ್ರೆಸ್ ನಿಲ್ಲಿಗೆ ಯಾನ್ ಬ್ಯಾಕ್ಗ್ರೌಂಡ್ ವಾಯ್ಸ್ಲ ಕೊರ್ಪೆ ನಿಕ್ಲಿ ತೂಲೆ ನಿಕ್ಲಿಗೆ ಬೋರ್ಡ್ ಬಂದಿತ್ತಂಡ ಆಯ್ತು ಯಾನು ಇತ್ತೆ ಒಂಜಾತಿ ವಿಡಿಯೋ ಪಾಡ್ನಾಗ ಡ್ರೆಸ್ ಮಾತ ಪಾಡ್ನಾಗ ಒಂದು ಮಸ್ತ್ ಪುಣ್ಣಲ್ಲಿ ಮೆಸೇಜ್ ಬರ್ಬಿಡ ಮೇನ್ ಪೂಜಾ ಪಂದೊಂದು ಜುಲ್ಲೇರು ಅರ್ನ ಮೆಸೇಜ್ ಬರ್ಪುಂಡು ಅಕ್ಕ ಇರ್ ಪಾಡ ಡ್ರೆಸ್ ಲಿಂಕ್ ಕೊರ್ಲಿ ಇರ್ ಪಾಡ್ನ ಲಿಕ್ಕಿದ ಡ್ರೆಸ್ ಕೊರ್ಲಿ ಪಂದ ಅರ್ನ ಇಪ್ಪುಂಡು ಮೆಸೇಜ್ ಅಂಚ ಯಾನಿತ ಈ ಲಿಂಕ್ ದೊಟ್ಟಿಗೆ ಐತ ಲಿಂಕ್ಲ ಯಾನ್ ಕೊರ್ಪೆ ನಿಕ್ಲಿಗೆ ಯಾನ್ ಸೊ ನಿಕ್ಲಿಗೆ ಬೋರ್ಡ್ ಇತ್ತಿನ ಪರ್ಚೇಸ್ ಮನ್ಪುಲೆ ಸೊ ನನ್ನ ಇನಿಕ್ಕಿತ್ತೆ ರಡ್ಡು ಯಾವ ಅಂದ್ ಡೌಟು ಇನಿಕ್ಕಿತ್ತೊಂದು ರಡ್ಡು ಯಾವು ನನ್ನ ಬಾಕಿದ ಪ್ರಾಡಕ್ಟ್ದ ಯಾನ ವೀಡಿಯೋಸ್ನ ನನ್ನ ನೆಕ್ಸ್ಟ್ ನನ್ನ ಡ್ರೆಸ್ದ ಮನ್ಪುನ್ ಯಾನ್ ಒಂದಿತ್ತೆ ಬ್ಯಾಗ್ ಆಂಡ್ ಬೊಕೊಂಚ ತಲೆ ಮಾಡಿ ನನ್ನ ನೆಕ್ಸ್ಟ್ ಡ್ರೆಸ್ದ ಮನ್ಪು ಇಂಚಿನ ನಿಕ್ಲಿಗೆ ಬೇರೆ ಹೋಯ್ತಾನ ಐಟಮ್ಸ್ ರಿವ್ಯೂ ಬೋರ್ಡ್ ಬಂದಿತ್ತಾನೆ ಹಿಂಗೆ ಕಮೆಂಟ್ ಮನ್ಪ್ಲೆ ಬಾಜನ ನಾರೆಲ್ಸ್ ಬೆಡ್ಶೀಟ್ಸ್ ಇಂಚ ಮಾತಾ ನಿಕ್ಲಿಗೆ ಬೋರ್ಡ್ ಬಂದಿತ್ತಂಡ ಕಮೆಂಟ್ ಮನ್ಪನ್ಲೆ ಯಾನ್ ತಪ್ಪಾದ ನಿಕ್ಲಿಗೆ ಏನು ರಿವ್ಯೂ ಪನ್ಪೆ ಓಕೆತಾ ಬೊಕ್ಕೆ ಏನಪ್ಪ ಅಂಡ ಈ ಕ್ಲಿಪ್ದೊಟ್ಟಿಗೆ ಯಾನ್ ಹೋಸ್ಟಿಂಗ್ ರೆಡಿ ಆಪು ನಂಚಿನ ಒಂಜಿ ಕ್ಲಿಪ್ಸ್ ಎಲ್ಲ ಉಂಡು ಆಮೇಲೆ ಯಾನ್ ಮರ್ಜು ಮಂತ್ ಪಾಡುವೆ ತೂಲೆ ನಿಕ್ಕಲ ಯಾನ್ ಹೋಸ್ಟಿಂಗ್ ನಲ್ಪ ವೀಡಿಯೋ ಮನ್ಪೋಡು ಪಂದು ಎನ್ನಿನಿ ಆಂಡ ಅಡೆ ಪೋದು ತೂನಗ ಈವೆಂಟ್ ಸ್ಟಾರ್ಟ್ ಅನ್ನಗಲ್ಲ ಲೇಟ್ ಆಡ್ ಬೊಕ್ಕೆ ಏನಪ್ಪ ಅಂಡ ಇಂಕ ವೀಡಿಯೋ ಅನ್ಪದ ಜನಲ ಇಜ್ಜಾಂಡ ಅಲ್ಪ
ಅನ್ಸದು ಒಂದು ಪ್ರಯತ್ನ ಮಸ್ತ್ ಗಮ್ಮತ್ ಆಗಿರ್ತೀನಿ ಈವೆಂಟ್ ನಮ್ಮನೆ ಸಬ್ಸ್ಕ್ರೈಬರ್ನ ಮೆಗ್ಗೆನ ಬಾಲದ ಈವೆಂಟ್ ಇರ್ತೀನಿ ಫಸ್ಟ್ ಬರ್ಡೇ ಇರ್ತೀನಿ ಅಂಚೆ ನಾ ಎಲ್ಲೆಂಕಿ ಬರ್ಡೇ ಉಂಡು ಹೋಸ್ಟಿಂಗ್ ಉಂಡು ಗುಂಪಾಲಡು ಸೊ ನಿಕ್ಲೆಗ್ ಈ ವಿಡಿಯೋ ನೀನು ಅಪ್ಲೋಡ್ ಇತ್ತಿನ ಅಪ್ಲೋಡ್ 28ಗೆ ಅಪ್ಲೋಡ್ ಮಾಡ್ಪೆ ನಿಕ್ಲೆಗ್ ಎಲ್ಲದ ಹೋಸ್ಟಿಂಗ್ ವಿಡಿಯೋ ತೋಡು ಪಂದು ಇತ್ತಂಡ ಹೆಂಗೆ ಕಮೆಂಟ್ ಪಾಡ್ಲೆ ಓಕೆನಾ ಯಾರು ಅಂಚನ ಮಾತ್ರ ಎಲ್ಲ ಪಾಡುವೆ ಇಜಿಂದ ಏನಾಪುನ್ ಗೊತ್ತಾ ಕೆಲವೊಂದು ಜಾತಿಕ ಪ್ರಸಂಗದ ಕೆಲವೊಂದು ದಾದನ ಜೀವನ ಜಿಗುಪ್ಸೆ ಬೈದನಕ್ಕಲ್ಲ ಅಂದು ಕಮೆಂಟ್ ಮಾಡೋದು ಪೇರು ಇರು ಮಾತ ಕೊಡಿಲ್ಲ ಗೊಬ್ಬೈನೇ ಗೊಬ್ಬ ಅವರು ಪಂದದು ಅನ್ಸದೇನು ಸ್ಟಾಪ್ ಮಂತೀನಿ ಪಾಡುನ ವಿಷಯನ ಪಂಡ ನಮ್ಮ ಮಾತ ಕೊಡಿಲ್ಲ ಒಂಜೇ ವ್ಯೂವರ್ಸ್ ನಕಲಿ ಪೂಜೆರು ಇದು ನಮ್ಮ ಯೂಟ್ಯೂಬ್ ತುಪ್ಪನ ಮಾತ ವ್ಯೂವರ್ಸ್ ನಕಲು ಒಂಜೇ ಅಂಡಲ್ಲ ಇದು ಗುರುಪುರ ಜ್ಞಾನ ಪೋಯಂಡ ಅಲ್ಪದ ಜನಕಲು ಬೇತೆ ಕೇರಳಗೆ ಪೋಯಂಡ ಅಲ್ಪದ ಜನಕಲು ಬೇತೆ ಅವೇ ಉಪ್ಪಿನಂಗಡಿ ಪೋಯಂಡ ಅಲ್ಪದ ಜನಕಲು ಬೇತೆ ತಿಕ್ಕಿನಕಲೆ ನಮಕ್ ತಿಕ್ಕುಜೆರು ಒಂಜೇ ಪ್ಲೇಸ್ ನಮಕ್ ತಿಕ್ಕಿನಾಗ ಇತ್ತೆ ತೊಕೊಟುಡು ಒಂಜಿ ಇವೆಂಟ್ ಬಂತು ಕೂಡ ಅವಳಿ ತಿಕ್ಕಿಡು ಪಂದು ಪನ್ನಾಗ ಅಪ್ಪಗೆ ಏನು ಚೇಂಜ್ ಮಾಡ್ಪೋಡ ಹಾಕೊಂಡು ಅಂಚ ಓಕೆನಾ ಒಂದು ಅಕ್ಲಿಗೆ ಮಂಡೆಗೆ ಪೋಣು ಪಂದು ಏನು ಮತಿ ಬ್ರಹ್ಮಣ್ಯದಿಗೆ ಓಕೆನಾ ಪಂಡಿತ್ತು ರೀಸೆಂಟ್ ಆಗಿ ಚೇಂಜಸ್ ಮಂದೆ ಯಾನು ಗೇಮ್ಸ್ ಮಾತ ಸೊ ನಿಕ್ಲಿಗೆ ತೂಡು ಪಂದಿತ್ತಂಡ ಕಮೆಂಟ್ ಪಾಡ್ಲಿ ಬೊಕ್ಕ ಪಾಟೆಲ್ಲ ನೀನ ಪಂಡ ಕೆಲವರು ಕಂಡು ಇರು ಮಾರೆ ಗೇಮ್ಸ್ ಮಾತ ಅದ ಅನ್ಪುಂಡು ಅಲ್ಲೇ ಜಿಪ್ಪಡೆ ಕಾಂಪಿಟೇಷನ್ಸ್ ಮತ್ತೆ ಜಾಸ್ತಿ ನನಗೆ ಮತ್ತೆ ಇತ್ತಿನೇ ಓಕೆ ನಿಕ್ಲಿಗೆ ಬೋರ್ಡನ್ನು ಕಮೆಂಟ್ ಪಾಡ್ಲಿ ಓಕೆನಾ ಈ ಪ್ರಾಡಕ್ಟ್ದ ತಲೆಂಬು ఒక ಬ್ಯಾಗ್ದ ಲಿಂಕ್ ಬೋರ್ಡ್ ಇತ್ತಂಡ ಕಮೆಂಟ್ ಪಾಡ್ಲಿ ಅಂಚೆನೆ ಲಿಂಕ್ ಪಂದ್ ಪಲ್ಲೆ ಐ ಒಕ್ಕ ಹೋಸ್ಟಿಂಗ್ ದ ವಿಡಿಯೋ ತುಯರ ಬೋರ್ಡ್ ಪಂದಿತ್ತಂಡ ಐಕ್ಲ ಎಲ್ಲ ವಿಡಿಯೋ ಪಾಡ್ಲಿ ಬಂದು ಪಲ್ಲೆ ಏನು ಪಾಡ್ವೆ ಪನ್ನೊಂದು ಸೊ ಇಂಥ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಆಯ್ತು ಲೈಕ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ಅಂಚೆನೆ ಕಮೆಂಟ್ ಮಾಡ್ಪ್ಲೆ ಪನ್ನೊಂದು ಟಾಟಾ ಟೇಕ್ ಕೇರ್ ಬಾಯ್ ಸಿಯಾ ತಿಕ್ಕನ ಎಲ್ಲದ ವ್ಲಾಗ್ ಬಾಯ್ ಬಾಯ್